ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗೆಲ್ಲ ಸ್ವಾಗತ. ಇತ್ತೆ ಜಾಸ್ತಿ ಟ್ರೆಂಡ್ ಉಪ್ಪುನ ರೆಸಿಪಿ ಲೇಡ್ ಚಿಕನ್ ತಂದೂರಿ ಬುಕ್ಕ ಚಿಕನ್ ಟಿಕ್ಕಲ ಒಂಜಿ ಫೇಮಸ್ ರೆಸಿಪಿಂದೆ ಪನೊಲಿ ಮಸ್ತ್ ಇಷ್ಟ ಆಪುಂಡು ಮಾತೆರೆಗ್ಲ ಪಿದೈ ದಂಡಲ್ಲ ನಿಕುಲು ಓಡಲ್ಲ ರೆಸ್ಟೋರೆಂಟ್ ಪೂರ ಪೋನಾಗ ಜಾಸ್ತಿ ಆರ್ಡರ್ ಮಲ್ಪುವೆರು ಚಿಕನ್ ತಂದೂರಿ ಬುಕ್ಕ ಚಿಕನ್ ಟಿಕ್ಕನ ನಿಕ್ಲಿಗೆ ಇಲ್ಲಡೆ ಈಸಿಯಾದ ಮಂತದ್ದು ತಿನ್ನೋಲಿ ಹೆಲ್ದಿಯಾದ ಉಪ್ಪುಂಡು ಇಲ್ಲಾಡ್ ಮಲ್ತು ತಿಂದಾರಂಡ ಅಂಚನೆ ಮಸ್ತ್ ಟೇಸ್ಟ್ ಎಲ್ಲ ಆಪುಂಡು ಇಲ್ಲಾಡ್ ಮಲ್ತಾರಂಡ. ಮಸ್ತ್ ಈಸಿ ಉಂಡು ರೆಸಿಪಿ ಮತ್ತೆ ರೆಗ್ಯುಲರ್ ಟೈಮ್ ಮಲ್ಪೊಲಿ ಇತ್ತೆ ತೂಕ ಇಂಚ ಮಲ್ಪೊಂದು ತೋಜಾವೆ ನಿಕ್ಲಿಗೇನು ಮುಲ್ಪ ತುಲೆ ಏನಂಜೆ ಅರ್ಧ kg ದಾತು ಬಾಯ್ಲರ್ ಚಿಕನ್ ತೆತ್ತಂದೆ ಚಿಕನ್ ಕೇಂಡಾಗ ನಿಕುಲು ತಂದೂರಿ ಪೀಸಂದು ಕೇಂಡಾರಂಡ ಕೊರ್ಪೆರವುಲು ಅಂಗಡಿಡು ಬೊಕ್ಕ ನಿಕ್ಲಿಗೆ ಕಬಾಬ್ ಪೀಸದ ಲೆಕ್ಕನೆ ಎಪ್ಪುಂಡು ತುಲೆ ಸೇಮ್ ಕಬಾಬ್ ಪೀಸ್ ಬುಕ್ಕ ತಂದೂರಿ ಪೀಸ್ ಒಂಜೆವು ಬೊಕ್ಕ ಒಂಚೂರು ಮಂಜಲ್ ಪೊಡಿ 2 ಸ್ಪೂನ್ ದಾತು ಕೊತ್ತಂಬರಿ ಪೊಡಿ 2 ಸ್ಪೂನ್ ದಾತು ಮುಂಚಿದ ಪೊಡಿ 1 ಟೇಬಲ್ ಸ್ಪೂನ್ ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ರುಚಿಗೆ ಪುಡಿ ಐನತ್ತು ಉಪ್ಪು ಒಂತೆ ಬಟರ್ ತಂದೆ ಮೂಲಿಯನ್ನು ಬಟರ್ ಇಜ್ಜಿನ ನಿಕ್ಲೆ ತೊಂದರೆ ಆಯಿಲೇ ಯೂಸ್ ಮಾಡ್ತಾನಲ್ಲಿ ಬೊಕೊಂತೆ ಆಯಿಲ್ ತಂದೆ ಅಂಚನೆ ಒಂಜಿ 100 ಗ್ರಾಮ್ ದತ್ತು ಮೊಸರು ಒಂಜಿ ಅರ್ಧ ಕಪ್ ಪನೊಲಿ ಅರ್ಧ ಕಪ್ ತಂದೆ ಮೊಸರು ಬೊಕೊಂಜಿ ಲಿಂಬೆ ಪುಳಿ ಮುಲ್ಪತ್ತಲೆ ಒಂಜಿ ಮಲ್ಲ ಟೊಮೆಟೊನ ಮುರ್ದಿ ಬಂದೆ ಇಲ್ಲಿಯ ಟೊಮೆಟೊ ಅಂಡ ನಿಕಲ್ ರೆಡ್ ಪಾಡೊಲ್ನೆ ಐದು ಬೊಕ್ಕ ಅರ್ಧಕ್ಲ ತಂದೂರಿ ಚಿಕನ್ ಮಸಾಲ ತಂದೆ ಏನು ತುಲೆ ನಿಕ್ಲಿಗೆ ಓವೇ ಬ್ರ್ಯಾಂಡ್ ಪಾಡೋಲಿ ತೊಂದ್ರೆಜ್ಜಿ ಏನು ಮುಲ್ಪೈನಿ ಅರ್ಧಕ್ಲ ತಂದೆ ಇಂಚ ಒಂಜಿ ಪ್ಯಾಕೆಟ್ ತಂದೆ ಓಕೆ ಇತ್ತೆ ಚಿಕನ್ ಪೂರ ಒಂಚೂರು ನಮಕ್ ಪೀಸ್ ಮಲ್ತೊಂಡ್ರುಂಡು ಪಂಡ ಒಂಜಿ ಗಡಿ ಪಾಡ್ನು ಪನ್ಪೇರು ತುಲೈಕ್ ಮಸಾಲ ಲಾಯ್ಕ್ ಒಯ್ತಂಡ್ರೆಗೋಸ್ಕರ ಈ ರೀತಿ ಅವನೊಂಚೂರು ಕಟ್ ಮಲ್ಪೇರುಂಡು ನಮ್ಮ ಮೀನು ಫ್ರೈ ಮಲ್ಪನಾಗ ಇಂಚ ಮೀನನ್ನು ಕಟ್ ಮಲ್ಪನ ಅವೇ ರೀತಿ ಇಂಚ ಕಟ್ ಮಲ್ತೊನ್ನೆ ಸ್ಕಿನ್ ಇತ್ತಿನ ತೊಂದ್ರೆಜ್ಜಿ ಸ್ಕಿನ್ ಒಟ್ಟು ಚಿಕನ್ದಲ್ಲ ಆವಡೊಂದಿಜ್ಜಿ ಸ್ಕಿನ್ನೆಲ್ಲ ಉಪ್ಪೊಲಿ ಐತೊಟ್ಟುಗು ಲಾಯ್ಕ್ ಹಾಕೊಂಡು ಸ್ಕಿನ್ ಇತ್ತಿಂದ ಓಕೆ ಇದು ಚಿಕನ್ ಪೂರ ಕಟ್ ಮಂತಾಂಡಿ ಇತ್ತೆ ಮೂಲೊಂಜಿ ಏನು ಬೌಲ್ ತಂದು ಈ ಬೌಲುಗು ಕಟ್ ಮಂತಿತ್ತಿನಂಚಿತ್ನ ಚಿಕನ್ ಪೀಸ್ಲೇನು ಪೂರ ಪಾಡೋನ್ಗ ನಿಕ್ಲೆಗ್ ಬೋನ್ ಇಷ್ಟೇ ಇಜ್ಜಿಂಡ ಬೋನ್ಲೆಸ್ ಚಿಕನ್ಲ ದೆತನೊಲಿ ಸ್ಕಿನ್ ಇಷ್ಟೇ ಇಜ್ಜಿನ ಸ್ಕಿನ್ ಔಟ್ಲ ಮಲ್ತೊನೊಲಿ ಓಕೆ ಇತ್ತೇನೈಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಏನು ಮಾಡ್ಬೋದು 1 ಟೇಬಲ್ ಸ್ಪೂನ್ ದಾತು ಪಾಡ್ದೆ ಒಂಚೂರು ಜಾಸ್ತಿ ಪಾಡಿನ ರುಚಿ ಹಾಕೊಂಡು ಬಂದು ಓಕೆ ಇತ್ತ ಏನು ಮುಲ್ಪ ಮುಂಚಿದ ಪೊಡಿ ಇಡ್ತುಲೆ 1 ಸ್ಪೂನ್ ದಾತು ಪಾಡೊಂದುಲ್ಲೆ ಜಾಸ್ತಿ ಪೊಡ್ಚಿ ಪೂರ ಪಾಡೊಡ್ಚಿ 1 ಸ್ಪೂನ್ ದಾತು ಮಾತ್ರ ಪಾಡೊಂದುಲ್ಲೆ ಏನು ಮುಲು ಓಕೆ ಇತ್ತೆ ಮಂಜಲ್ ಪೊಡಿ ಪಾಡೋದಿಲ್ಲ ಮಂಜಲ್ ಪೊಡಿ ಲಂಚನೆ ಒಂತೆ ಪಾಡೋದಿಲ್ಲ ಒಂದು ಅರ್ಧ ಟೀ ಸ್ಪೂನ್ ದಾತು ಯಾರುಂಡು ಮಂಜಲ್ ಪೊಡಿ ಐದು ಬೊಕ್ಕ ಕೊತ್ತಂಬರಿ ಪೊಡಿ 1 ಸ್ಪೂನ್ ದಾತು ಪಾಡೊಂದುಲ್ಲೆ ಐದು ಬೊಕ್ಕ ಉಪ್ಪು ಮಾತ್ರ ಒಂಚೂರು ಜಾಗ್ರತೆ ಪಾಡ್ಲೆ ನಿಕ್ರೆ ದಯಪಂಡ ತಂದೂರಿ ಮಸಾಲೆಡು ಉಪ್ಪು ಇಪ್ಪುಂಡು ಅಂಡಲ ಒಂಚೂರು ನಮಕ್ ಕಮ್ಮಿ ಹಾಕೊಂಡು ಪಂಡದು ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತು ಮುಲ್ಪೇನು ಉಪ್ಪು ಪಾಡ್ದೆ ಅರ್ಧ ಟೀ ಸ್ಪೂನ್ ದಾತು ಪಾಡ್ಲೆ ಅರ್ಧ kgಗೆ ತುಲೆ ಮುಲು ಐದು ಬೊಕ್ಕ ಮಸಾಲ ಪಾಡೊಂದುಲ್ಲೇನು ಒಂದು ಯಾನ್ದೆ ತಂದಿನ ಪ್ಯಾಕೆಟ್ 1 kg ಚಿಕನ್ಗೆ ಪಾಡ್ನಂಚಿತ್ನ ಮಸಾಲೆ ಯಾನ್ ಮುಲ್ಪ ಅರ್ಧ kg ಮನ್ಪುನ ಹಿಡ್ದಾರ ಒಂಜಿ ಅರ್ಧ ಪ್ಯಾಕೆಟ್ ದಾತು ಪಾಡು ಜಾಸ್ತಿ ಪಾಡುಜಿ ಅರ್ಧ ಪ್ಯಾಕೆಟ್ ದಾತು ಪಾಡ್ನ ಯಾರುಂಡು ತುಲೆ ಅರ್ಧ ಪ್ಯಾಕೆಟ್ ದಾತು ಮಸಾಲ ಪಾಡ್ದು ನೀನು ಮಿಕ್ಸ್ ಮಲ್ತೊಂಡ್ರಂಡು ಇತ್ತೆ ಮೊಸರು ಪಾಡೋಡ್ನಿಕ್ ಮೊಸರು ಅರ್ಧ ಕಪ್ ಮೊಸರನ್ನು ಪೂರ ಪಾಡೋನ್ಗ ಇತ್ತೆ ಲಾಯ್ಕ್ ಮಲ್ತು ಮಿಕ್ಸ್ ಮನ್ಪುಲೆ ಒಂದೊಂಜಿ ಅರ್ಧ ಗಂಟೆ ಅಂಡ್ಲ ನಮಕ್ ಮ್ಯಾರಿನೇಟ್ ಆವೇರೆಗುಂಡು ಲಾಯ್ಕ್ ಒಯ್ತು ನೋಡು ಪೀಸ್ಗೆ ಪೂರ ಈ ಮಸಾಲೆ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಂತದ್ದು ಒಂದು ಸೈಡ್ಗೆ ದೀದ್ಬಿಡ್ಲೆ ಮಾತ ಪೀಸ್ಗ್ಲ ಮಸಾಲೆ ಲಾಯ್ಕ್ 10 ಲೆಕ್ಕ ನಿಕುಲು ಮಿಕ್ಸ್ ಮಂತೊನ್ನೆ ಓಕೆ ಇತ್ತೆ ತುಲೆ ಮುಲಿಯಾನಂಜಿ ಬಿಸಲೆ ದಿತ್ತೆ ಏನು ಮುಲ್ ಗ್ಯಾಸ್ ಮಂತೊಂದಿಜ್ಜಿ ನಿಕ್ಲೆ ತೊಂದರೆ ಇಜ್ಜಿ ಗ್ಯಾಸ್ ಇಡ್ಲ ಮನ್ಪೊಲಿ ಏನು ದಿಕ್ಕೇಳ್ದಿತ್ತೆ ಒಂಜಿ ಬಿಸಲೆ ದಿದ್ದು ಈಕೆ ಎಣ್ಣೆ ಪಾಡ್ದು ಎಣ್ಣೆ ಕಾಯಿನಾಗ ಟೊಮೆಟೊ ಪಾಡ್ದೆ ಐದು ಬೊಕ್ಕ ಐಕ್ ಮಂಜಲ್ ಪೊಡಿ ಪಾಡ್ಗ ಬೊಕ್ಕ ಅರ್ಧ ಸ್ಪೂನ್ ದಾತು ಕೊತ್ತಂಬರಿ ಪೊಡಿ ಅಂಚನೆ ಅರ್ಧ ಸ್ಪೂನ್ ದಾತು ಮುಂಚಿದ ಪೊಡಿ ಪಾಡ್ದು ನಿಕುಲು ಲಾಯ್ಕ್ ಮಲ್ತೊರ ಮಿಕ್ಸ್ ಮನ್ಪುಲೆ ಮಿಕ್ಸ್ ಮಂತದ ಐನಿಡ್ದು ಬೊಕ್ಕ ನಿಕುಲು ಮಿಕ್ಸ್ ಮಂತ್ ದೀತಿನ ಮಸಾಲೆ ಮಿಕ್ಸ್ ಮಂತ್ ದೀತಿನ ಅಂಚಿತ್ನ ಚಿಕನ್ ಪಾಡ್ಲೆ ಒವೇ ಕಾರಣಗ್ಲ ನೀರು ಪಾಡ್ಯರೆಗ ಪೋಡ್ಚಿ ನಿಕುಲು ಅವೇ ಮಿಕ್ಸ್ ಮಂತ್ ಇತ್ತಿನ ಅಂಚಿತ್ನ ಬೌಲುಗ್ಲ ಚೂರು ನೀರು ಪಾಡ್ರೆಗ ಪೋಡ್ಚಿ ಐಟ್ ಇತ್ತಿನ ನೀರೇ ಯಾರುಂಡು ನಮಕ್ ಅದೋಟು ಸೂಪ್ ಹೊತ್ತಲೆ ಗ್ಯಾಸ್ ಹಿಡ್ದು ಯಾರನ್ನ ಲೋ ಫ್ಲೇಮ್ ಹಿಡ್ದಿಲೆ ದಯಪಂಡ ಮಸಾಲೆ ಹಿಡು ನೀರು ಚೆನ್ನಿರ್ದಾರ ಅಡಿಕುಲುನ ಚಾನ್ಸ್ ಜಾಸ್ತಿ ಉಪ್ಪುಂಡು ಈ ರೀತಿ ಮನದ ಬಿಸಲೆಡ್ ಮಲ್ತಾರಂಡ ಒಂಥರ ಟೇಸ್ಟ್ ಕೊರ್ಪುಂಡು ಎಡ್ಡೆ ಒಂದು
ತುಲೆ ಸಾಧಾರಣ ನಮ್ಮ ಕೊಂಚ 50% ದಾತ ಬೇಯ್ತಂಡ ಯಾರೊಂದು 50% ದಾತ ನಮ್ಮ ತಂದೂರಿ ಮಲ್ಪುನಾಗ ನಮ್ಮ ಅವೇನು ಗೆಂಡಾಡು ಬೇಯ್ಪಾಯರೆಗೊಂಡು ತುಲೆತೆ 50% ದಾತ ಬೇಯ್ತಂಡು ರೆಡಿ ಆತಂಡು ಯಾರು ಇತ್ತೆಯಾನ ಅಂದೇನ ದೆಪ್ಪೆ ಅದಕ್ಕೆ ಹಿಡಿದು ಮುಲ್ಪ ತುಲೆ ಈ ಮೇಟಿಯಾನ ತಂದೂರಿ ಮನ್ಪರೆಗೋಸ್ಕರ ಪಂಡದು ತಂದೂರಿ ಬಾಕ್ಸಿಗೆ ಇಂಚ ಸಿಲ್ವರ್ ಫಾಯಿಲ್ ಪೇಪರ್ ಪಾಡ್ದು ಅಡಿಕ್ ಪಾಡ್ದು ತುಲೆ ನಿಕ್ಲೆಗೆ ನಾವು ಪಾಡ್ನಾಗ ತೋಜಾರ ಬುಡಿಯೇ ಸಿಲ್ವರ್ ಪೇಪರ್ ಪಾಡೋಡು ಸಿಲ್ವರ್ ಪೇಪರ್ ಪಾಡ್ದು ಐತೆ ಮಿತ್ತು ಮಜ್ಜಿ ಪಾಡ್ದು ಅವೇ ನಮಕ್ ಗೆಂಡ ಮಲ್ಪೊಡು ತುಲೆ ಇಂಚ ಅವಕ್ಕೆ ಸೂ ಮಲ್ತೊಂಡಾರ ನಂಡು ಮಜ್ಜಿ ಪಾಡ್ದು ಗೆಂಡ ಮಲ್ತೊಂಡಾರ ನಂಡು ನಿಕುಲು ಪೂರ ಮಜ್ಜಿಲ ಗೆಂಡ ಆವಡು ಸಾಧಾರಣ 1 kg ದಾತ ನಮಕ್ ರನ್ನೆಂದಿಟ್ಟು ಬೇಯ್ಪಾಯರೆಗೆ ಹಾಪುಂಡು 1 kg ಚಿಕನ್ ಬೇಯ್ಪಾವಲಿ 1.5 kg ದಾತ ಬೇಯ್ಪಾವಲಿ ಐದು ಬಕ್ಕ ಈ ರೀತಿ ಒಂಚಿ ಜಾಲಿ ದಿವಡು ಅವೇ ಬಾಕ್ಸ್ದ ಜಾಲಿ ಐತನೇ ಜಾಲಿ ಒಂದು ಆ ಜಾಲಿ ನಿಕುಲು ದೀದು ಬುಡಿಯಾರ ನಂಡು ಜಾಲಿನ ಮಾತ್ರ ನಿಕುಲು ಚೂರು ಕ್ಲೀನ್ ಮಂತದೇ ದಿವಡಾಪುಂಡು ತುಲೆ ಯಾನು दी ऐತೆ ಜಾಲಿ ದೀದು ಇದು ಚೂರು ಬೆಚ್ಚಾವಡು ಜಾಲಿ ಬೆಚ್ಚಾನಾಗ ಚಿಕನ್ ಪೀಸ್ಲೆ ಇಂಚ ದೀಕ ತುಲೆ ನಮ್ಮಂದೇನು ಒಂಚೂರು ಬೇಯ್ಪ ದಿತ್ತಿನ ಹಿಡ್ದಾರ ಮಸ್ತ್ ಲಾಯ್ಕ್ ಹಾಪುಂಡು ಒಂದು ಡೈರೆಕ್ಟ್ ನಿಕುಲು ಅವೇಕೆ ದೀಯರ್ದಾಂಡ ಸರಿ ಅದು ಬೇಯ್ಪುಜಿ ಎಲ್ಲೂ ಪೂರ ನಮಕ್ ಆತು ಬೇಯ್ಪುಜಿ ಆತು ಇಷ್ಟ ಆಪುಜಿ ತಿಂದರೆ ಈ ರೀತಿ ನಿಕುಲು ಮಸಾಲೆ ಪಾಡ್ದು ಒಂಜಿ 50% ಆತು ಬೇಯ್ಪದ ಇದು ಬಕ್ಕ ನಿಕುಲು ಇಂಚ ಒಂಜೊಂಜಿ ಪೀಸಿನ ಇಂಚ ದೀಯಾರಂಡ ನಿಕುಲು ಜಾಲಿದ ಮಿತ್ತು ಲಾಯ್ಕ್ ಹಾಪುಂಡವು ಸೋಕ್ ಹಾಪುಂಡು ಬೇಯ್ತದು ಓಕೆ ಇತ್ತೆ ನಿಕುಲು ಮಾತ ಪೀಸ್ಲೆಲ್ಲ ದೀದಿ ಇಂಚ ಐಕ್ ಒಂಜಿ ಪ್ಲೇಟ್ ಪತ್ತೊಂದು ಗಾಳಿ ಪಾಡೊಂದು ಇತ್ತಾರೆ ನಂಡು ಗಾಳಿ ದಯ ಪಾಡ್ದು ಬಂಡ ಒಂಚೂರು ಗೆಂಡ ಜಾಸ್ತಿ ಅಂದಾವರ ಅವೆಸು ಒಂಚೂರು ಪತ್ತೊಡೈಕ್ ಐಕೋಸ್ಕರ ಗಾಳಿ ಪಾಡೊಂದು ಉಪ್ಪೋಡಾಪುಂಡು ನಿಕುಲು ಓಕೆ ಇತ್ತೆ ತುಲೆ ಒಂದು ಸೈಡ್ ಲಾಯ್ಕ್ ಬೇಯ್ತದುಂಡು ಇತ್ತೆ ಅಂದೇನು ಟರ್ನ್ ಮಲ್ತೊನ್ಗ ಒಂಜಿ ಯಾನು ಪೀಸ್ ಚಿಕನ್ ಪೀಸ್ ಪೂರ ದೀದು ಸಾಧಾರಣ ಒಂಜಿ 1/4 ಗಂಟೆ ಪೊರ್ತು ಕರಿದುಂಡು ಟರ್ನ್ ಮಲ್ತೊನ್ನಾಗ ಇತ್ತೆ ತುಲೆ ಒಂದು ಸೈಡ್ ನಿಕ್ಲೆ ತೋಜಂದಿಪ್ಪು ಲಾಯ್ಕ್ ಬೇಯ್ತದುಂಡು ಈ ರೀತಿ ಕಲರ್ ಬರೋಡು ಇತ್ತೆ ಮಂದಕ್ಕೆ ಬಟರ್ನ ಅಪ್ಲೈ ಮಲ್ತಂಗ ಬಟರ್ ಇಜ್ಜಿಂದ ಆಯಿಲ್ ಅಪ್ಲೈ ಮಲ್ತೊನ್ನೆ ತೊಂದರೆ ಇಜ್ಜಿ ಬಟರ್ನ ಲಾಯ್ಕ್ ಇಂಚ ಅಪ್ಲೈ ಮಲ್ತೊನ್ನೆ ನಿಕುಲು ಬಟರ್ ಅಪ್ಲೈ ಮಲ್ಪನಾಗ ಆ ಬಟರ್ ಗೆಂಡಗ ಬುಡ್ದನಾಗ ಅವತ್ತು ಒಂಥರ ಸ್ಮೆಲ್ ಲಾಯ್ಕ್ ಹಾಪುಂಡು ಪುಗ್ಗೆ ಆಯ್ತುಲೆ ಆಯ್ತಾ ಬಟರ್ದ ಪುಗ್ಗೆ ಮಿತ್ತು ಬತ್ತದು ಆ ಚಿಕನ್ ಪೀಸ್ ಲೆಗ್ ಪೂರ ಒಂಚೂರು ಆಯ್ತಾ ಸ್ಮೆಲ್ ಪುಗ್ಗೆ ತಾಗದು ಒಂಥರ ಡಿಫ್ರೆಂಟ್ ಟೇಸ್ಟ್ ಅಂದೇ ಪನೋಲಿಂದೇನು ಅಂಚ ರೆಡಿ ಹಾಪುಂಡು ಒಂದು ಚಿಕನ್ ತಂದೂರಿ ತುಲೈತೆ ರೆಡಿ ಆತಂದು ಸಾಧಾರಣ ಒಂದು ಅರ್ಧ ಗಂಟೆ ಪೊರ್ತ ಆತುಂಡು ಯಾನ ಮುಲ್ಪ ಗ್ರಿಲ್ ಇಂದಟ್ಟು ದೀದು ಜಾಲಿ ಹಿಡ್ದಿದ್ದು ಗ್ರಿಲ್ ಬೇತ ಟೈಪ್ ಮಲ್ಪುನ ನನ್ನವರ ನಿಕ್ಲೆಗೆ ಯಾನ ಗ್ರಿಲ್ ಮಲ್ತು ತೋಜಾವೆ ಓಕೆ ಅಂದೇನು ದೆಪ್ಪುಗ ಮಾತ ಪೀಸಲ ಎಡ್ಡೆ ಬೇಯ್ತದುಂಡು ಎಲ್ಲೂ ಲಂಚನೆ ಉಲ ಇದಾಯ್ತ ಬೋನ್ ಪುರ ಲಾಯ್ಕ್ ಬೇಯ್ತದು ತುಲೆ ಇತ್ತ ನಿಕುಲು ಲಿಂಬೆ ರಸ ಪುಂಟುದು ಅಂದೇನು ತಿಂದ್ರೆ ಕೊರಿಯರ್ ನಂಡು ಫಸ್ಟ್ ಕ್ಲಾಸ್ ಹಾಪುಂಡು ಮಸ್ತ್ ಎಡ್ಡೆ ಹಾಪುಂಡು ಅವರ ಟ್ರೈ ಮಲ್ಪುಲೆ ಫ್ರೆಂಡ್ಸ್ ಮಾತಿರಲ್ಲ ಈ ರೆಸಿಪಿನ ಓಕೆ ಎನ್ನ ಇನ್ನಿತ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದುಪ್ಪುಂದು ಇನ್ನು ಏನ ಇಷ್ಟ ಆದಿತ್ತಂದ ಪ್ಲೀಸ್ ಎನ್ನ ವೀಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಬೊಕ ಏರ್ಪುರ ಸಬ್ಸ್ಕ್ರೈಬ್ ಮಲ್ಪಂದೆನ್ನ ಚಾನಲ್ ತೂಂದುಲ್ಲರ ಮತ್ತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ಕಲ್ಪನೆ ಇತ್ತಿನ ಬೆಲ್ ಐಕನ್ ಕ್ಲಿಕ್ ಮನ್ಪುಲೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ತಾರಣ ಏನವೇ ವೀಡಿಯೋಸ್ ಪಾಡ್ನಾಗ ನಿಕ್ಲೆಗೆ ನೋಟಿಫಿಕೇಶನ್ ಬರ್ಪುಂಡು ಓಕೆ ಅಂಚಂಡ ನನ್ನ ತಿಕ್ಕಗ ನೆಕ್ಸ್ಟ್ ವೀಡಿಯೋಸ್ ಇಡು ನನ್ನ ಆತ ರೆಸಿಪಿ ದೊಟ್ಟಿಗೆ ಅತ್ನೆಟ ಪೂರೆಲ್ಲ ಆರೋಗ್ಯವಾದ ಪುಲೆ ಟೇಕ್ ಕೇರ್ ಬಾಯ್